everyone, welcome back to my YouTube channel vlog with Dikshita. ಇನ್ನಿತ ವ್ಲಾಗ್ ಹಿಡ್ದಪ್ಪ ನನಗೆ ಟೈಟಲ್ ಗೊತ್ತಾಗ್ದಿಪ್ಪು ನಮ್ಮ ಊರದ ಸಂತೆ. ಇನ್ನು ಸಂಡೆ ಏನು ಹೇಳ್ತಾದ್ರೆ ಹಿಂಗೆಲ್ಲ ಊರುಡ್ ಸಂಡೆ ಸಂತೆ. ಸೊ ಸಂಡೆ ಏನು ಹೇಳ್ತಾದ್ರನಾದ ಯಾನಿತ್ತೆ ಸಂತೆ ಪೋಂದುಲ್ಲ ತೂಕ ದಾದ ಮತ್ತ ಅದೇ ತೊನ್ವೆ ಪಂದ ನಿಕ್ಲೆ ಯಾನ್ ನಿಕ್ಲೆ ತೋಜಾವೆ ಅದೇ ಪಣ ಲೈಕ್ ತೆತ್ತೋದ್ರಪ್ಪು ಯಾಂದಲ್ಲ ಆತ ಕಾಸು ಖರ್ಚು ಮಲ್ಪು ಜಿಜ್ಜಿ ಪಪ್ಪ ಕೊರ್ನೆ ಐಟೆ ಒಂತ ಕಾಸಿಡು ಪಂತೇರು ತಿಂಡಿ ಕಾಣ್ತದ ಬಲ ಅಂತ ಬಂದು ಚಾಕ್ ತಿಂಡಿ ಪೋಡುತ್ತೆ ಸಂತೆಡ ಹಣ ಒಂತೆ ವೆರೈಟಿ ತಿಂಡಿ ಪುಡು ಸೊ ಸಂತೆ ಪೋದು ಅಂತೆ ತಿಂಡಿ ಮಾತಕ್ಕ ಪತ್ತೊಂಬರ್ಪಿನ್ ಬಕ ಒಂಜಿರಾಡಿ ಕ್ಲಿಪ್ ಬೋಡು ತೂಕ ಅವೆಂದದೊನ್ಗ ಬಕದಾದ ಪಂಡ ಕೋರಿದ ಅಂಗಡಿ ಪೋರಂಡು ತೂಕ ರಾಜಗ್ ಕೋರಿದ ಕಾರ್ ತಿಕ್ಕು ಅದೇ ಪಂಡ ಸಂಡೆ ಆಗಿ ನೆಡ್ದ ಅದ್ರ ಕೋರಿದ ಕಾರ್ ಮಸ್ತ್ ಸೇಲ್ ಹಾಕೊಂಡು ಬಂದಿತ್ತೇರು ತೂಕ ಪೊಯ್ ಬಲೆ ನಮ್ಮ ಪೊಯ್ ಕೆದಡ್ಗ ಹಾಯ್ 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 ಕ್ಯಾಪ್ಟನ್ ಬಾ ವನಸುಂತು ಜರೆ ಮಧ್ಯಾಹ್ನ ವನಸುಂತು ಜರೆ ಸುರು ಟೈಮ್ ಫಸ್ಟ್ టైం నేను ఊరుడు బ్లాగ్ మాత్రం పోందులే ಗೊತ್ತು ಜೇರೇನ ರಿಯಾಕ್ಷನ್ ಏನು చెప్పుడు ಎಂಚ ತುಪ್ಪೆರ್ದೆ ಬಟ್ ಬ್ಯಾಂಗ್ಳೂರು ಅಲ್ಪ ಮತ್ತು ಕಾಮನ್ ಈ ಲೈಕ್ ಒಂದು ಹಳ್ಳಿಲತ್ತ ದಾಲತ್ತ ಬಟ್ ಸ್ಟಿಲ್ ಲೈಕ್ ಗೊತ್ತು ಜಿ ಎಂಚ ಏರ್ನ ರಿಯಾಕ್ಷನ್ ದಾದ ಅಂತಂದಿದ್ದು ಹೊರಕ್ಕೆ ನಾನೇ ಮಾತಾಡ್ತು ನನಗೆ ಹೆಂಗೆ ಶೈಲಾಪಮ್ಮ ತೂಕ లేకపోతే ఫస్ట్ టైం అది తినేదాದ್ರೆ ಏನು ಪಿದ ಇಲ್ಲ ಫಸ್ಟ್ ಟೈಮ್ ಬ್ಲಾಗ್ ಮಲ್ತೊಂದು ಪೋಂದಿಪ್ಪನು ಪಣ ನಮ್ಮ ಊರು చిన్న పానీపూరిలో సండేనే టైపుండు ఊరుడే ఇత్తనే అದ್ರ ಹೊರಕ್ಕೆ ಮಾತ ಏನಾನೆ ಉಪ್ಪೇಟ್ ಮಾರ ನರಕ್ಕಲಾಪುಂಡು ದಾಲ ಮಲ್ಪರ ಆಪುಜಿ ನಾವು ವ್ಲಾಗ್ ಮಲ್ಪೋಣ ನಾಚಿಗೆ ಮತ್ತೆ ಬುಡ್ದೆ ನಾವು ವ್ಲಾಗ್ ಮಲ್ಪೋಣ ഞാനിത് ಕೋರಿದ ಅಂಗಡಿ ಬೈದೆ ನಿಮಗೇನ್ಗ ಕೋರಿದ ಕಾರ್ಲ ಮತ್ತೆ ಮೂಜಿ ತಿಕ್ಕೊಂಡು ಆತೆ ಬಕ್ಕದ ಪಂಡ ವಾತಾಡಿರ್ದು ಬೈದನ ಯಾನುಷ ಇತ್ತು ಸೀನ್ ಇಂಚ ಮದ ಅವರವಲ್ಲಿತ್ತು ಯಾನು ಒಂಜಿದಾದೆ ಒಂಜಿ ಸುತ್ತಾಗದು ಬತ್ತ ಯಾನು ಮಸ್ತ್ ಸಮಯ ಅಂಡ್ ಆ್ಯಕ್ಚುಲಿ ಎಂಕ್ ನೆಕ್ಸ್ಟ್ ವ್ಲಾಗ್ ಮಲ್ಪರೆಗೋಸ್ಕರ ಒಂಜಿ ಐಟಮ್ಸ್ ಮಾತ ಬೋಡಿತ್ತು ನಾವೇನು ದೆತ್ತರೋಡು ಪಂದೆಂದಿತ್ತೆ ಬಟ್ ಇತ್ತು ಅವು ತಿಕ್ಕುಣ ಇಜ್ಜ ಗೊತ್ತಿಜ್ಜಿ ತೂಕ ದಪ್ಪಣ ನೆಕ್ಸ್ಟ್ ವ್ಲಾಗ್ ಚೂರು ಡಿಫ್ರೆಂಟ್ ಅದು ಮಲ್ಪಗ ಅಂತ ಬಂದಿದ್ದು ಬತ್ತಿನ ರೆಡ್ ಬೇಲೆಲ್ಲ ಆಂಡು ಮೂಜಿ ಥಿಂಗ್ಸ್ ದೆತ್ತ ನೋಡಿ ಬಂದಿತ್ತೆ ಮೂಜಿಲ ಆಂಡು ಸೊ ಇತ್ತೆ ಪೋಂದಿಪ್ಪುನು ಎಂಕು ಲೇಪಲ ಸಾಮಾನು ದೆತ್ತೊಂಡು ಮತ್ತ ಆ ಅಂಗಡಿ ಏಪಲ ಸಾಮಾನು ದೆತ್ತೊಂಡು ಮತ್ತ ಆ ಅಂಗಡಿ ಪೋದು ಒಂದು ಚೂರು ಐಟಮ್ಸ್ ಮತ ದೆತ್ತೊಂದು ಬಕ್ಕ ನಮ್ಮ ಇಲ್ಲ ಹೋಗ್ತೀನಿ ದಾದ ತಿಂಡಿ ಕನ್ನಡ ಅವೇನು ತೋಜಾವೆ ಬೋಡೋಣ ಅವು ದಾದ ಪಂಡ ಆ್ಯಕ್ಚುಲಿ 20ದ ಕಟ್ಟು ಬಕ್ಕ 30ದ ಕಟ್ಟು ಅಂಚ ಬರ್ತೀನಿ ಬಟ್ ಒಂದು ಇನ್ನು ಈ ಸತಿ 100ಗೆ 8 ಇತ್ತು ಸೊ ತಿಂಡಿ ಆತ ಬಿಡ್ರೆ ಪುಣ ಕಮ್ಮಿ ತಿಕ್ಕ ಪರಪದೆ ಎಂಕಲ್ನ ಕೊಲ್ನಾಡು ಪಂದು ಊರು ಕೊಲ್ನಾಡು ಎಂಕಲ್ನ ಲಿಂಗಪ್ಪಾಯಿಗೆ ಆಡು ಬಂದು ಪೂಜಾರ ಅವು ಅಲ್ಪ ಸೊ ಎಂಕು ಲೇಪಲ್ ಅಂಗಡಿ ಪೋಪಿನಿ ಈ ಅಂಗಡಿಗೆ ಅಂಚ ನಮ್ಮ ಒಂಜಿ ಅಂಗಡಿ ಪೋದು ಈ ಅಂಗಡಿ ಅಂಕುಲೆಲ್ಲರ ಪೂಜಾರ ಹೈ ಮೇರ್ನ ಅಂಗಡಿಗೆ ಬರ್ತೀನಿ ಎಂಕು ಲೇಪಲ ಸಾಮಾನು ದೆತ್ತೊಂಡ್ರೆ ಇರ್ಬೋಲೆ ಹೆಂಚ ಉಪ್ಪೋಡ ಅಂಚನೆ ಅಪ್ಪಣ ಹೆಂಚೊಲ್ಲಾರ ಅಂಚನೆ ಉಪ್ಪೋಡು ಅಪ್ಪಾಗ ಜನಕ್ಕೆ ಲೇಗಂತ ಯಾನ್ ಏಪಲ್ ಅಂಗಡಿ ಬರ್ತನ ಮುಲ್ಪ ಒಂದು ಕುಲ್ಫಿ ಇದೆ ಅಂಕಲ್ ಅಂಗಡಿ ಅಂಕಲ್ ಕುಲ್ಫಿ ಇಜ್ಜಾ ಹಾಯ್ ಹಲೋ ಪನೋಡ್ ಹಾಯ್ ಹಲೋ ಬಾಯ್ ಏನಿಲ್ಲ ವಾಪಸ್ ಬತ್ತೆ ಅಲ್ಪ ಅಕ್ವರ್ಡ್ ಮೂಮೆಂಟ್ ದಾದ ಇಲ್ಪಣ್ಣ ರೋಡ್ ಪೋಪಿನ ಕೂತು ದಾದ ಯೂಟ್ಯೂಬರ ಅಲ್ಲಿಂದ ಅಕುಲಗುಲೆ ಪಾತ್ರೆ ಶುರು ಮಾಡ್ತೇವೆ ಸೊ ಹೆಂಗೆ ಶೈ ಅಂತದಾಣೆ ಅವತ್ತಂದೆ ಹೆಂಗನ ಲೈಕ್ ದಾದನ
ಗೊತ್ತಿಪ್ಪನ ಊರತ ಪಂಡ ಫಸ್ಟ್ ಟೈಮ್ ಪೋತೀನಿ ನನ್ನ ಚೂರು ಅಡೆಗೆ ಸರಿ ಹಾಕೊಂಡು ಬಟ್ ಸುರುಕು ಪೋನಾಗ ಯಾನೇ ಮೊಬೈಲ್ ಪತ್ತೊಂದು ಇಂಚೆ ಪತ್ತೊಂಬಂದು ಯಾನ್ ದುಮ್ ಫೋಟೋ ತೆಪ್ಪನಾಗನೆ ದುಂಪಿರ ಮಲ್ತೊಂದಿತ್ತು ಮಾತ್ರ ತಿಂತ ಓದಿತ್ತೇರಿ ಯಾನ್ ವೀಡಿಯೋ ಅನ್ಪನ ಅವೊಂಥರ ಶೈ ಹಾಕೊಂಡು ಏರೆ ಆವಡು ಸುರುಕು ಮೊಬೈಲ್ ಪತ್ತು ನಗ್ಲಿಗೆ ಅಂಚನೆ ಹಾಕೊಂಡು ಎನ್ನಲ್ಲ ಸುರುತ ವ್ಲಾಗ್ ಪಣ ಯಾನ್ ವ್ಲಾಗ್ ಸುರು ಮಲ್ಪನತ್ತು ಮುಲ್ಪ ಬಟ್ ಸ್ಟಿಲ್ ದಾದ ಪಂಡ ನಮ್ಮ ಉರುಡು ಸುರು ವ್ಲಾಗ್ ಎನ್ನ ಯಾನ್ ದಾದ ಕಂದಿನಿಂದಿಗ್ಲೇ ತೋಜಾವೆ ಕಟ್ಟದ ತಿಂಡಿ ಅವ ನಮ್ಮ ತಿಂಡಿ ಪನ್ನಾಗ ಬುಡ್ರ ಹಾಕೊಂಡ ತಿಂಡಿ ಓಲ್ ಕಮ್ಮಿ ತಿಕ್ಕೊಂಡು ತುಪ್ಪ ನಮ್ಮ ಅವತ್ತಂದೆ ಸೊ ಒಂದು ಏಪಲ 20 ರೂಪಾಯಿದೇ ತೊಗೊಂಡಿದ್ದೀನಿ ಇಂಕ್ಲೆಗೆ ಏಪಲ ಅವೇ ಶಾಪ್ ಹಿಡ್ಕೊಂಡು ಹೊಂದಿದ್ದೀನಿ ಯಾನಲ್ಪ ಜಾಸ್ತಿ ಸಂತೆ ತೋಪಾರ ಆಯ್ತದ ಅಪ್ಪ ಮಸ್ತ್ ಜನ ಇರ್ತೀರಿ ಈವ್ನಿಂಗ್ ಅದೇ ತಿನ್ನಿಡ್ದು ಅದ್ರ ಮಾತ ಬೇಲೆ ಮುಗಿತದ ಈ ಟೈಮಿಗೆ ಬರ್ತೀನಿ ಮಾರ ಎಂಕ್ ಮಂಡೆ ಇಜ್ಜಿತ್ತಿಲ್ಲ ಕಾಣೆ ಪೋತಿರ್ತೀನಲ್ಲ ಒಂದು ಅಪ್ಪಣ ಕಮ್ಮಿ ಜನ ಇರ್ತದ ಮಸ್ತ್ ಜನ ಇರ್ತದ ಬಾ ಚರ್ಚೆಲ್ಲ ಮಸ್ತ್ ಒಂದಿತ್ತನೆ ಅಂಚೆ ಯಾನ್ ರಪ ಅಲ್ತದ ಒಂಜಿ ಬರ್ತಾನೆ ಒಂದು ದಾದ ಬಣ್ಣ ಕಡ್ಡಿ ಕರ ಒಂದು ಪುದರ್ ಗೊತ್ತುಜಿ ಮಾತ್ರ ತಿನ್ ಪೆಂಕುಂದು ಇಷ್ಟ ಬಕ ಕಡ್ಲೆ ಬಕ ಕೋಡ್ ಬಲೆ ಚಿಂಕಿ ಬರ್ಪಲ್ ನಿಕ್ಲಿಕ್ಕೆ ಅನ್ನ ಚಿಂಕಿನ ತೋಜದು ಜೊತೆ ಎನ್ನ ವ್ಲಾಗ್ ಗೊತ್ತಿಲ್ಲ ಮೂಲೆ ಅನ್ನ ಚಿಂಕಿ ಬಟ್ ಸುತ್ತೊಚ್ಚಿ ಕುಲ್ಲಾಡಿಗೆ ಮೂಲೆನ್ನ ಚಿಂಕಿ ಎಂಗಲ ಪೊಣ್ಣು ಮೂಲ್ ಪಾಪ ಮಸ್ತ್ ಕುಲ್ಲುಣ ಬಡ ಒಂದು ಮೋಕೆ ಜಾಸ್ತಿ ಮೊದಲು ಒಂದು ಮೋಕೆ ಜಾಸ್ತಿ ಮಸ್ತ್ ಪಾಪ ಆಯೇ ಬಜಿ ಮಲ್ಲ ಈಗ ಕ್ಯಾಪ್ಟನ್ ನಾತ್ ಮಲ್ಲ ನಾಯಿ ಏರ್ಲೇ ಜಾಯ್ ಆಯ್ ಪುದರಿಗೆ ಮಾತ್ರ ಪಿಚ್ಚೆ ಬಜ್ಜಿ ಮಲ್ಲ ನಾಯವು ತೂಪಿನೇರೇನಾ ಸೊ ಒಂದು ಹಿಂಗಲ್ಲ ಕ್ಯಾಪ್ಟನ್ಗೆ ಇಷ್ಟ ಅಂಚ ಚಕ್ಕುಲಿನ ಏಪಲ್ ಹೆಂಗಿಲ್ ಕನ್ಪ ಚಕ್ಕುಲಿ ಪಂಡ ಕ್ಯಾಪ್ಟನ್ಗೆ ಬಾರಿ ಸೊ ಏಪನೇ ದಾದನೆ ತಿಂಡಿಗೆ ಅನ್ನಾಗ ಚಕ್ಕುಲಿ ಒಂಜಿಪ್ಪುಣು ಒಂದೇ ಜನ ವೈಟ್ ಕಲರ್ ಚಕ್ಕುಲಿ ಬಟ್ ಹಿಂಗೆ ಜಾಸ್ತಿ ಗ್ರೀನ್ ಕಲರ್ ಚಕ್ಕುಲಿ ತಿಂತೀನಿ ಹಿಂಗಲ್ಲ ಕ್ಯಾಪ್ಟನ್ ಪುದರ್ ಗೊತ್ತಿಜ್ಜಿ ಬಕ್ಕ ರಸ್ಕ್ ಕಂತೇನು ಒಂದೊಂಜಿ ಕೋಡ್ ಬಾಲೆ ಅವು ವೈಟ್ ಕಲರ್ ಅಣ್ಣ ಒಂದು ರೆಡ್ ಕಲರ್ದ ಬಕ್ಕ ಚಿಪ್ಸ್ ಎನ್ನ ಫೇವ್ರೆಟ್ ಚಿಪ್ಸ್ ಬಣ್ಣ ಖಾರದ ಚಿಪ್ಸ್ ತಿಕ್ಕಿಜಿ ಚಿಪ್ಸ್ ತಿಕ್ಕಂಡು ಈ ಚಿಪ್ಸ್ ನೆನಪದ ಒಂದೇ ಆಡಲ್ಲ ಮಲ್ಲಿಜಿ ತಿಂದ್ರೆ ವೆರೈಟಿ ತಿಕ್ಕೊಂಡತ್ತ ದಾಯ್ ಬೂಡೋಡು ಸೊ ನಮ್ಮ ರಾಜಕ್ಕೆ ಕೋರಿದ ಕಾರ್ ಪದ ಪಾಪ ಮೂಜೆ ತಿಕ್ಕಿನಿ ಬೇಗ ಪೋತೋಡಿ ಅನ್ನ ಬೇತೆ ಇರೋ ಕೊನ ಏರಿಗೆ ಕೋರಿದ ಕಾರ್ ಪನ್ನಾಗ ಹೆಂಗಲ್ಲ ರಾಜಗೆ ಏರ್ತೇನೆ ಅಂತ ಪಾಪ ನಾನು ಪಾಡಂತೆ ಸೊ ನಿಕ್ಲೆಗ್ ಅಂದೆ ಯಾನ್ ರೆಡ್ ಕ್ಲಿಪ್ ಪತ್ತೊಂಬತ್ತೆ ಆತೆ ಒಂದು ಎಂಗೆ ಕ್ಲಿಪ್ ಒಂದೇ ಮಲ್ಲ ಕ್ಲಿಪ್ ಜಾಸ್ತಿ ಎಂಗೆ ಎಲ್ಲ ಕ್ಲಿಪ್ ಯೂಸ್ ಆಪಿನ ಜಪ ನಾನು ಸೂಡಿ ಪಾಡ್ದು ಲೈಟ್ ಇಂಚ ತಿಕ್ಕ ಅಂಚ ಬಕದಾದ ಬಣ್ಣ ಯಾನ್ ಪಿರೋಂಚ್ ಐಟಮ್ ಕಂದೆ ಬಟ್ ಅವೇನು ತೋಜಾವುಜಿದೆ ಬಟ್ ಅವ್ರು ನೆಕ್ಸ್ಟ್ ಬ್ಲಾಗ್ಗೆ ಯಾನ್ ತೋಜಾಣ ನಿಕ್ಲೆ ಗೊತ್ತಾಗ್ಬಿಡು ಸೊ ಇಲ್ಲ ತೋರಿಸೋದಿಲ್ಲ ಬಕದಾದ ಪಂಡ ಇತ್ತೆ ಎನ್ನ ಮೇ ಬಿ ಒಂದು ಶಾರ್ಟ್ ಬ್ಲಾಗ್ ಆದಿಪ್ಪು ಮಲ್ಲೆಜ್ಜಿ ನಿಕ್ಲೆಗ್ ಲೈಕ್ ಒಂಜಿ ಯಾನ್ ಪಣ ಎಂಕಲ್ನ ಊರ್ದ ಸಂದೆ ಜಾಸ್ತಿ ತೊಪ್ಪಾರಜ್ಜಿ ತೂಕ ನಾನು 2 ತಿಂಗಳು ಕುಡ್ಲಾಡೆ ಉಲ್ಲೆ ತೂಕದ ಅದು ಹಾಕೊಂಡು ಅಪ್ಪಾಗ ಮಿನಿ ತೊಪ್ಪವೆ ಪಪ್ಪ ಮಿನಿ ಬತ್ತದಿತ್ತು ನಾ ಪಪ್ಪ ನೊಟ್ಟು ಪೋಣ ಅಂತ ಈಸಿ ಆಗ್ತದೆ ಪಣ ಆರು ಎಪ್ಪಲ್ಲ ನಮ್ಮ ಸಾಮಾನು ಕಂಡ್ರೆ ಅಂಗಡಿ ಪಪ್ಪತ್ತೆ ಅಲ್ಪ ಅಲ್ಲ ಚೂರು ಸಾಮಾನು ಬರ್ತದೆ ನಮ್ಮ ಅವು ಮತ್ತೆ ಪಾಡ್ದೋಲಿ ಕ್ಲಿಪ್ಸ್ ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚೆನೆ ನನ್ನ ವ್ಲಾಗನ್ನು ಲಾಸ್ಟ್ ಮೂಡ ತೂಯಿನಕ್ಲಿ ಮಾತಾಕ್ಲಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ವ್ಲಾಗ್ ಹೊಡ್ತಿಕ್ಕ ನಮ್ಮ